ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10/4/23 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಶ್ರೇಷ್ಠ ಆಯರಿಗೋಸ್ಕರ ಸದಾ ಶ್ರೀಮತದಲ್ಲಗ ನಡತೊಂದು ಪೋಡು ಲಕ್ಷ್ಮೀನಾರಾಯಣರ ಸಹ ಶ್ರೀಮತದವ್ರದೇ ಈತು ಶ್ರೇಷ್ಠರಾದುರ್ಲೇರು. ಪ್ರಶ್ನೆ: ಭಕ್ತಿಡು ಗೋಮುಖದ ನೆನಪಾರ್ತನು ದಯಗ ಮಲ್ತದೇರು. ಉತ್ತರ: ದಯಪಂಡ ಸಂಗಮೈಗೊಟ್ಟು ಬಾಬಾ ಜ್ಞಾನದ ಕಳಶನು ಮಾತೆಯರ್ನ ಮಿತ್ತುದೀತೇರು. ನಿಖಿಲ ಬಾಯಿಡ್ದು ಜ್ಞಾನಾಮೃತ ಬರ್ಪುಂಡು ಆಯ್ದವರ ಮಾತೆರ್ಲ ಪಾವನಾದ ಬಿಟ್ಪೇರು. ನಿಖಿಲು ಭಾರತ ಮಾತೆಯರನೇ ಶಕ್ತಿದ ಅವತಾರ ಪಂದು ಪನ್ಪೇರು. ನಿಖಿಲು ಮಾತೆರ್ನಲ ಮನೋಕಾಮನೆಯನ್ನು ಪೂರ್ಣ ಮಲ್ತೊಂದುಲ್ಲಾರು. ಐನೆರ್ದವರ ನೆನಪಾರ್ತನು ಮಲ್ಪೊಡಪ್ಪು. ಗೀತೆ: ನಯನಹೀನನಗ್ ಸಾದಿಲು ತೊಜ್ಪಲೆ ಪ್ರಭು. ಓಂ ಶಾಂತಿ. ಜೋಕುಲು ಗೀತೆನಿ ಕೇಂಡರು ಭಕ್ತಿ ಮಾರ್ಗದ ಜೋಕುಲು ಬಾಬಾನು ಲೆಪ್ಪೇರು. ಎಂಕುಲು ಕಣ್ಣಿಜ್ಜಂದಕುಲು ಬುದ್ಧಿ ಇಜ್ಜಂದಕುಲು ಅದು ಬಿಡ್ತಾ ಎಂಕ್ಲೆಗ್ ಸಾಧೀನ್ ತೊಜ್ಪಲೆ ಹೇ ಪ್ರಭು ಪಂದು ತಮ್ಮ ಬಾಬನು ನೆನಪು ಮಲ್ಪೇರು. ಅರೆನೇ ಪರಂಪಿತ ಪರಮಾತ್ಮ ಪಂದು ಪನ್ಪೇರು. ಮಾತಾ ಜೀವಾತ್ಮಲು ಬಾಬನು ನೆನಪು ಮಲ್ಪೇರು. ಎಂಕುಲು ಈ ಪತಿತ ಪ್ರಪಂಚಡು ಮಸ್ತ್ ದುಃಖಿಯಾದುಲ್ಲ, ಅಲ್ಪ ಮುಲ್ಪ ತಿರುಗೊಂದುಲ್ಲ, ಒಲ್ಪನೆ ಪೋಂಡಲ ಎಂಕುಲು ಏರ್ನ ಕೈತಲು ಪೋಪೆನೋ ಅಕಲ್ನ ಕರ್ತವ್ಯದ ಬಗ್ಗೆ ಎಂಚಿನಲ್ಲ ಗೊತ್ತಿಜ್ಜಿ. ಶಿವನ ಮಂದಿರಗು ಪೋಪೇರು ಆಂಡ ಶಿವೆ ಏರಾದುಲ್ಲೇರು ಪಂಟನಲ್ಲ ಗೊತ್ತಿಜ್ಜಿ. ಒಲ್ಪನೆ ಪೋಂಡಲ ತರೆ ಬಗ್ಗವೇರು ಅಕುಲು ಏರು ಏಪ ಬೈದೇರು ಪಂದು ತಿರಿವಂತಿಜೀರು. ಲಕ್ಷ್ಮೀನಾರಾಯಣರ ಮಂದಿರೋಗಲ ಪೋಪೇರು ಅಕುಲು ಏಪ ಬೈದೇರು ಎಂಚ ರಾಜ್ಯವನ್ನು ಪಡೆಯರು ಎಂಚನಲ್ಲ ಗೊತ್ತಿಜ್ಜಿ. ತಿಲ್ವಾಡ ಮಂದಿರಗು ಪೋಪೇರು ಬೊಕ್ಕ ಜಗದಂಬನ ಕೈತಲು ಪೋಪೇರು ಅಕುಲು ಏಪ ಬತ್ತೇರು ಎಂಚಿನ ಮಲ್ತೇರು ಎಂಚಿನಲ್ಲ ತಿರಿವಂತಿಜೀರು. ಕೇವಲ ಪೂದು ತರೆ ಬಗ್ಗವರು ಜೋಕ್ಲೇನು ಕೊರ್ಲೆ ಇನ್ನೇನು ಕೊರ್ಲೆ ಐನು ಕೊರ್ಲೆ ಪಂದು ಪ್ರಾರ್ಥನೆ ಮಲ್ಪೇರು ಎಂಚಿನೆಲ್ಲ ತಿರಿವಂತಿಜೀರು. ಗೋಮುಖಕ್ಕೂ ಪೋಪೇರು ಏತೊಂಜಿ ಪರಿಶ್ರಮ ಮಲ್ತದು ಮುಟ್ಟುನು ಮಿತ್ತುಪೋದು ಜಪ್ಪೇರು ಅಲ್ಪ ಇಂಚಿನ ದೀತಿರೆಂದು ಗೊತ್ತಿಜ್ಜಿ. ಒಂಜಿ ಕಲ್ಲರ್ದು ಗೋಮುಖನು ಮಲ್ತದೇರು. ಗೋಮುಖರ್ದು ಗಂಗಾಜಲ ಬರ್ಪುಂಡು ಬಂದು ಪನ್ಪೇರು. ಪ್ರಾಣಿದ ಬಾಯಿಡ್ದು ಅಮೃತ ಬರ್ರೆ ಸಾಧ್ಯನೆ. ತೀರ್ಥ ಸ್ಥಾನಲೆಗೆ ಪೋಪೇರು ಅಕುಲು ಏಪ ಬರ್ಪೇರು ಬತ್ತದು ಎಂಚಿನ ಮಲ್ತೇರು. ಐನು ಎಂಕುಲು ದಯಗ ಪೂಜೆ ಮಲ್ಪ ಬೊಕ್ಕ ಅಕಲ್ನ ಕರ್ತವ್ಯವನ್ನು ತೆರಿಯೊಂದಿಜೇರು. ಬುದ್ಧಿಹೀನ ಕಾರಣ ಹೇ ಪ್ರಭು ಹೇ ಬಾಬಾ ಪಂಡು ಲೆಪ್ಪೇರು. ದೇಪಂಡ ಆರು ಮಾತೆರ್ನಲ ಅಪ್ಪ ಆದುಲ್ಲೇರು. ಮನುಷ್ಯರಿಗೆ 3 ಜನ ಅಪ್ಪ ಉಳ್ಳೇರು ಪಂದು ಪನ್ಪೇರು. ಒರಿ ಆತ್ಮದ ಅಪ್ಪ ಶಿವ ಆದುಲ್ಲೇರು. ನನ್ನೊರಿ ಇಡೀ ಮನುಷ್ಯ ಸೃಷ್ಟಿದ ರಚಯಿತ ಮೂಜಿನದು ಲೌಕಿಕ ಅಪ್ಪ ಭಕ್ತರ್ಲ ಸಹ ಒರಿ ಭಗವಂತನೇ ನೆನಪು ಮಲ್ಪೇರು. ನಯನಹೀನಗ್ ಸಾಧಿನ ತೊಜ್ಪಲೆ ಪ್ರಭು. ಎಂಕುಲು ಸದಾ ಅಂಚನೆ ಉಪ್ಪೋಡು ಬಂದು ನೆನಪು ಮಲ್ಪೇರು. ಈ ಕಲಿಯುಗ ಅಂತೂ ದುಃಖಧಾಮವಾದುಂಡು, ಸತ್ಯಯುಗ ಸುಖಧಾಮವಾದುಂಡು. ಬೊಕ್ಕ ಒಲ್ಪೊಡ್ದು ಎಂಕುಲು ಆತ್ಮಲು ಪಾತ್ರ ಮಲ್ಪೆರ ಬರ್ಪನೋ ಅವು ಶಾಂತಿಧಾಮವಾದುಂಡು. ಆತ್ಮಗೂ ಶರೀರ ರೂಪಿ ವಸ್ತ್ರ ಅತ್ತಂದ ಈ ಕರ್ಮೇಂದ್ರಿಯಳು ಮುಲ್ಪ ತಿಕ್ಕೊಂಡು ಐನೆರ್ದವರ ಆತ್ಮ ಕರ್ಮ ಮಲ್ಪುಂಡು. ಆತ್ಮ ಅವಿನಾಶಿಯಾದುಂಡು ಆಂಡ ಶರೀರ ವಿನಾಶಿಯಾದುಂಡು. ಆತ್ಮ ಪಾರಲೌಕಿಕ ಪರಂಪಿತ ಪರಮಾತ್ಮನ ಸಂತಾನ ಆದುಂಡು. ಶರೀರಲ ಲೌಕಿಕ ಬಾಬನ ಸಂತಾನ ಆದುಂಡು. ಆತ್ಮದ ಅಪ್ಪ ಒರಿಯಾದುಲ್ಲೇರು. ಅರಿನ ನೆನಪು ಮಲ್ಪುನೇರ್ದವರ ಆಸ್ತಿ ತಿಕ್ಕುಂಡು. ಒಬ್ಬೆ ಮನುಷ್ಯರೆರ್ದು ಬೇಹದ್ದುದ ಶಾಂತಿ ಬೊಕ್ಕ ಸುಖದ ಆಸ್ತಿ ತಿಕ್ಕುಜಿ. ಭಲೆ ಏರೇ ಆದುಪ್ಪು ಬ್ರಹ್ಮ ವಿಷ್ಣು ಶಂಕರನೇ ಪನ್ನೊಲಿ ಆಂಡ ಪರಂಪಿತ ಪರಮಾತ್ಮ ಒರಿ ಶಿವನೇ ಆದುಲ್ಲೇರು. ಶಿವ ಪರಮಾತ್ಮಾಯ ನಮಃ ಬಂದು ಪನ್ಪೆರೆ ಹೊರತು ಬ್ರಹ್ಮ ಪರಮಾತ್ಮಾಯ ನಮಃ ಬಂದು ಪನ್ಪಜೇರು. ಐನೆರ್ದವರ ಓ ಮಾತ ಮಂದಿರ ಇಂಚಿನ ಉಂಡೋ ಅಲ್ಪೊಪ್ಪುನ ಜೀವನ ಚರಿತ್ರದ ಬಗ್ಗೆ ಎರಿಗ್ಲ ಗೊತ್ತುಜ್ಜಿ. ಸರ್ವಶ್ರೇಷ್ಠమైన ಪರಂಪಿತ ಪರಮಾತ್ಮೆ ಶಿವ ಆದುಲ್ಲೇರು. 5 ಬೊಕ್ಕ ರಚನೆಯಾದ ಬ್ರಹ್ಮ ವಿಷ್ಣು ಶಂಕರನ್ ರಚನೆ ಮಲ್ಪೇರು. ಶಿವ ನಿರಾಕರಣೆ ಬೇತೆಯಾದುಲ್ಲೇರು. ಶಂಕರನು ಆಕಾರಿ ದೇವತೆನೇ ಬೇತೆ ಉಳ್ಳೇರು. ಪರಮಾತ್ಮ ಒರಿಯೇ ಆದುಲ್ಲೇರು ಪನ್ಪುನೇನು ಸುರುಸುರುಕು ಎಡ್ಡೆ ತೆರಿಪದು ಕೊರಡು. ವಾ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೇರೋ ಆ ಬಾಬನ್ನು ಸುರುಸುರುಕು ತೆರಿಯೋ ನೋಡಾಪುಂಡು. ಮನುಷ್ಯರು ಭಕ್ತಿರು ಮಸ್ತ್ ಪೆಟ್ಟುನು ತಿನ್ಪೇರು. ಲಕ್ಷ್ಮೀನಾರಾಯಣರು ಸ್ವರ್ಗದ ಮಾಲೀಕ ಆದುಲ್ಲೇರು. ಅಲ್ಪ ಸದಾಕಾಲ ಸುಖ ಒಪ್ಪುಂಡು ಮುಲ್ಪ ಮಾತೆರ್ಲ ಸಹ ದುಃಖಿ ಆದುಲ್ಲೇರು. ದೇಪಂಡ ಈ ಪ್ರಪಂಚನೇ ದುಃಖಿ ಆದುಂಡು. ಸತ್ಯಗೊಟ್ಟು ಭಾರತ ಪವಿತ್ರ ಗೃಹಸ್ಥ ಆಶ್ರಮ ಆದಿತ್ತನು. ಎಂಚ ರಾಜ ರಾಣಿಯರುಪ್ಪೇರು ಅಂಚೆನೆ ಪ್ರಜೆಕೊಳ ಮಾತೆರ್ಲ ಪಾವನ ಆದಿತ್ಯರು. ಐನೆರ್ದವರ ಭಕ್ತಿ ತೀರೇನು ಪಾವನ ಮಲ್ಪುನಂಚಿನಕುಲು ಒರಿ ಪರಂಪಿತ ಪರಮಾತ್ಮ ಆದುಲ್ಲೇರು.
ರಾಧೆ ಕೃಷ್ಣೆ ಸತ್ಯಯುಗದ ರಾಜಕುಮಾರ ರಾಜಕುಮಾರಿ ಆದುಲ್ಲಿರು. ಆರೆ ಸ್ವಯಂವರದ ಬೊಕ್ಕ ಲಕ್ಷ್ಮೀನಾರಾಯಣ ರಾಪೇರು. ಶಿವಾಲಯ ಬಂದು ಸ್ವರ್ಗವು ಪನ್ಪೇರು. ಇತ್ತೆ ಬಾಬಾ ಮಾತೇರಲ ಪಾವನಾದ ಮಲ್ತೊಂದುಲ್ಲಿರು. ಐಟ್ಲ ಈ ಭಾರತದ ಮಾತೇರಿನ ಮುಖಾಂತರ ದಯಗ ಪಂಡ ಅಕ್ಲೆಗ್ ಜ್ಞಾನದ ಕಳಶನ ಕೊಡ್ತೇರು. ಭಾರತಡು ಪವಿತ್ರ ರಾಜ್ಯ ಇತ್ತಂದು ಇತ್ತೆ ಅಪವಿತ್ರ ರಾಜ್ಯವಾದುಂಡು. ಗೃಹಸ್ಥ ಧರ್ಮದ ಬದಲಾದ ಗೃಹಸ್ಥ ಅಧರ್ಮವಾದುಂಡು. ಐದು ಬೊಕ್ಕ ಬಾಬನೇ ಬರ್ತದು ಕುಡ ಪಾವನಾದ ಮಲ್ಪೇರು. ಬಾಬಾ ಆತ್ಮದ ಜೊತೆ ಏನು ಪರಂಪಿತ ಪರಮಾತ್ಮ ಬೈದೆ ಬಂದು ಪಾತ್ರ ಆತ್ಮ ಪರಮಾತ್ಮ ಮಸ್ತ್ ಕಾಲ ಕಳೆದು ಓದಿತ್ತೇರು. ನಿಗುಲು ಮಸ್ತ್ ಸಮಯ ಹಿಡ್ದು ಕಳೆದು ಓದಿತ್ತಾರು. ಇತ್ತೆ ಮಸ್ತ್ ರೋಗಿ ಕಂಗಾಲು ಕವಡೆದ ಸಮಾನಾದುಲ್ಲರು ಕೂಡ ನಿಕುಲ್ ದಾದಾಂಡಲ ಒಂಜಿ ವೇಳೆಯನ್ನ ಸಮಾನ ಅವಡು ಪಂಡಿತ್ತಿನ ಪುರುಷಾರ್ಥನು ಮಲ್ಪಲೆ. ಈ ಭಾರತ ಮಾತೆ ಶಕ್ತಿನ ಅವತಾರವಾದುಲ್ಲಿರು. ಈ ಶಿವಬಾಬನು ತಮ್ಮ ಬಾಬನು ಮಾತೆಲ್ಲ ಗೌರವ ಮಲ್ಪಿರು. ಆರ್ನ ಜೊತೆ ನೆನಪು ಮಲ್ಪನಿರ್ದವರ ಶಕ್ತಿ ದಿಕ್ಕುಂಡು. ಐನರದವರ ಐನು ವಿಕಾರದ ಮಿತ್ತು ವಿಜಯನು ಪಡೆಪುನ ಮಾಯಾಜೀತ ಜಗಜ್ಜೀತ ಪರು. ಇಂದು ಸೋಲು ಗೆಲುವುದ ಆಟ ಆದುಂಡು. ಈ ಇಡೀ ಇತಿಹಾಸ ಭೂಗೋಳವನ್ನು ತೆರೆಯೊನ್ನೆರೆದವರ ನಿಗುಲು ಚಕ್ರವರ್ತಿ ರಾಜರಾಪರು. ಬಾಬನೇ ಸ್ವರ್ಗಗೋಸ್ಕರ ಪವಿತ್ರತೆ ಸುಖ ಶಾಂತಿದ ಆಸ್ತಿನ ಕೊರ್ಪೇರು. ಇಂದು ರಾಜಯೋಗವಾದುಂಡು. ಹಠಯೋಗಿಲು ರಾಜಯೋಗವನ್ನು ಕಲ್ಪರೆ ಸಾಧ್ಯಜ್ಜಿ. ಇತ್ತೆ ನಿಗುಲು ಜೋಕುಲಿಗೆ ಶ್ರೀಮತ ತಿಕ್ಕೊಂಡು ಐನರದವರ ನಿಗುಲು ಶ್ರೇಷ್ಠ ಒಂದುಲ್ಲರು. ರಾವಣನ ಮಾತೊರ್ದು ನಿಗುಲು ಭ್ರಷ್ಟ ಒಂದುಲ್ಲರು. ಈ ಭಾರತ ಇತ್ತೆ ರಾವಣನ ಮತದ ಲೆಕ್ಕ ನಡಪನಿರ್ದವರ ಈತೊಂಜಿ ದುಃಖಿ ಕಂಗಾಲಾದ ಮಲ್ತದೇರು. ಜಗದಂಬ ಮಾತೆಲ್ಲ ಮನೋಕಾಮನೆಯನ್ನು ಪೂರ್ಣ ಮಲ್ಪನಾರಾದುಲ್ಲಿರು. ಆರ್ಲ ಸಹ ಅಪ್ಪೆಯಾದುಲ್ಲಿರು. ಜಗದಂಬಲ ಶ್ರೀಮತ ಲೆಕ್ಕ ಭಾರತ ಸ್ವರ್ಗವಾದ ಮಲ್ಪೇರು. ಆಯ್ನೆದವರ ನಾವು ಏತೊಂಜಿ ಮಹಿಮೆಯನ್ನು ಗಾಯನ ಮಲ್ಪೇರು. ಪವಿತ್ರತೆ ಇಜ್ಜಂದೆ ನಿಗುಲು ಪವಿತ್ರ ಪ್ರಪಂಚದ ಮಾಲೀಕಾಯರ ಸಾಧ್ಯಜ್ಜಿ. ಅರ್ಧಕಲ್ಪ ಭಕ್ತಿ ಮಾರ್ಗ ನಡಪುಂಡು. ಇತ್ತೆ ಬಾಬಾ ಪನ್ಪೇರು ಕೂಡ ಪಾವನ ಪ್ರಪಂಚದ ಮಾಲೀಕಾವಡು ಪಂಡಿ ತಿನ್ನ ಬತ್ತದು ತೆರಿಯೋನ್ಲಿ. ಇತ್ತೆ ಶ್ರೀಮತ ತಿಕ್ಕೊಂಡು ಐನರ್ದವರ ಐತಲೆಕನ್ನು ನಡಪುಡು. ಎನ್ನಾರಂತೂ ಒರಿ ಬಾಬಾನೇ ಹೊರತು ಬೇದ ಏರ್ಲ ಇಜ್ಜಿ. ಮನುಷ್ಯರಂತೂ 84 ಜನ್ಮವನ್ನು ದಿತನುಯಿರು. ನಿಕ್ಲು ಶಕ್ತಿಯರಾದುಲ್ಲರು. ಶಿವಬಾಬನ ಜೊತೆ ಯೋಗನು ಜೋಡಿಸವನರ್ದವರ ನಿಕ್ಲಿಗೆ ಶಕ್ತಿ ತಿಕ್ಕುನು. ಇಜ್ಜಂದಿತ್ತಂಡ ಏಪಲ ಸಹ ಸ್ವರ್ಗವು ಮಾಲೀಕಾಯರ ಸಾಧ್ಯಜ್ಜಿ. ಪಾರಲೌಕಿಕ ಬಾಬರ್ದು ಈ ಸಂಗಮ ಕೊಟ್ಟು 21 ಜನ್ಮಗೋಸ್ಕರ ಆಸ್ತಿ ತಿಕ್ಕೊಂಡು ಐನರ್ದವರ ನಿಕ್ಲು ಪುರುಷಾರ್ಥನ ಮಲ್ಪಲಿ. ಜೋಕುಲ ಕಲ್ಯಾಣನು ಮಲ್ಪಡು. ಕೇವಲ ಸ್ವರ್ಗದ ಮಾಲೀಕಾದುಲ್ಲರು. ಇಂದು ರಾಜಯೋಗದ ಪಾಠಶಾಲೆಯಾದುಂಡು. ಭಗವಾನ್ ವಾಚ ಜೋಕುಲೆ ಯಾನ್ನಿಕ್ಲೆಗ್ ರಾಜಯೋಗನು ಕಲ್ಪ ಒಂದುಲ್ಲೆ. ಐನರ್ದವರ ರಾಜ್ಯರಿಡ್ದಲ ರಾಜ್ಯರು ಸ್ವರ್ಗದ ಮಾಲೀಕ ಒಂದುಲ್ಲರು. ಕೇವಲ ಬಾಬನು ನೆನಪು ಮಲ್ಪನಾಗ ಅಂತಿಮ ಮತಿ ಸೋಗತಿಯಾದುಕೊಂಡು ಬಾಬಾ ಸುಖಧಾಮಡು ಕಡಪುಡುವಿರು. ಯಾನೆ ಬತ್ತದು ಮಾತೆರಲ್ಲ ಶಾಂತಿಧಾಮ ಸುಖಧಾಮಡು ಲೆತೊಂದು ಪೋಪೆ ಪಂದು ಬಾಬಾ ಪನ್ಪೇರು. ಸತ್ಯುಗ ತ್ರೇತೋಡು ಈ ಭಕ್ತಿ ಇಂಚಿನವು ಇಪ್ಪುಜಿ. ಅಲ್ಪ 21 ಜನ್ಮಲು ಅಪಾರವಾಯಿನ ಅಂಚಿನ ಸುಖ ಒಪ್ಪುಂಡು. ಈ ರಾವಣನ ಮಿತ್ತು ವಿಜಯನು ಗಳಿಸವಡು. ವಿಕಾರಗೋಸ್ಕರ ಮದ್ಮೆ ಮಲ್ತೊನ್ನಿ ತಮ್ಮ ಜೀವನ ಹಾಳು ಮಲ್ತೊನ್ನಾದುಂಡು ಪಂದು ಇತ್ತೆ ಬಾಬಾ ಪನ್ಪೇರು. ಪರಂಪಿತ ಪರಮಾತ್ಮನೆ ಬತ್ತದು ಪವಿತ್ರ ಆದೆರಡ ಮಾತ್ರ ಜಗತ್ತದ ಮಾಲೀಕಾದುಪ್ಪರು ಪಂದು ಪನ್ಪೇರು. ಈ ದುಃಖಧಾಮದು ಶಾಂತಿಧಾಮ ಸುಖಧಾಮಡು ಪೋಡಾಪುಂಡು. ಈ ಪಾತೆರನು ತೆರಿಯೋನ್ಲೆ. ಬಾಬಾ ಒರಿಯನು ಬುಡ್ಡ ಒವ್ವೆ ಮನುಷ್ಯರನ್ನು ಭಗವಂತೆ ಬಂದು ಪನ್ಪುನ ತಪ್ಪಾದುಂಡು ಪನ್ಪುನ ನಿಕುಲು ಜೋಕುಲಿಗೆ ತೆರಿದುಂಡು. ಭಗವಂತನು ಒರಿಯೇ ಆದುರ್ಲಿರು. ಇತ್ತೆ ನಿಕುಲು ಜೋಕುಲು ಶಿವಪರಮಾತ್ಮ ಬ್ರಹ್ಮ ವಿಷ್ಣು ಶಂಕರ ಲಕ್ಷ್ಮೀನಾರಾಯಣ ಅಂಚಿನ ಕುಲನ ಮಾತನ ಜೀವನದ ಚರಿತ್ರೆಯನ್ನು ತೆರಿಯೊಂದರು. ಇತ್ತೆ ನಿಕುಲು ಶ್ರೀಮತಲಕ ಲಕ್ಷ್ಮೀನಾರಾಯಣರ ಸಮಾನ ಶ್ರೇಷ್ಠ ಒಂದುಲ್ಲರು. ಅವಶ್ಯವಾದ ಪವಿತ್ರರಂತೂ ಅವಡೇ ಆಪುಂಡು. ಪರಂಪಿತ ಪರಮಾತ್ಮನ ಶ್ರೀಮತಲಕ ಒರಿ ಬಾಬನ ನೆನಪು ಮಲ್ಪರು. ಬೊಕ್ಕ ಪವಿತ್ರ ಒಂದುಲ್ಲರು ಪಂದು 21 ಜನ್ಮದ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ಇಂದು ಏತೊಂಜಿ ಸಹಜವಾಯಿನ ಪಾತೆರಾದುಂಡು. ಇಂದೇನು ತೆರಿಯೊನ್ನೆರ್ದವರ ನಿಕುಲು ಭಕ್ತಿದ ಪೆಟ್ಟುಲೆರ್ದು ಬುಳಿಪರು. ಬೊಬ್ಬೆಪಾಡ್ನೆರ್ದವರ 21 ಜನ್ಮ ಮುಟ್ಟ ದೂರ ಆದುಪ್ಪರು. ಸತ್ಯಯುಗತ ಸ್ಥಾಪನೆ ಎಂಚಾಪುಂಡು. 5 ಬಕ್ಕ ಈ ಚಕ್ರ ಎಂಚ ತಿರುಗುನು ಪಂದು ನಿಕುಲು ತೆರಿಪದು ಕೊರಡು. ಇಡೀ ವಿಶ್ವದ ಇತಿಹಾಸ ಭೂಗೋಳವನ್ನು ತೆರೆಯೋನ್ಲಿ. ಇಂದೇನು ಮನುಷ್ಯರೇ ತೆರೆಯೋಡು. ಒರಿ ಬಾಬನ ಶ್ರೀಮತಲಕ ನಡಪೋಡು. ಐನರ್ದವರ ಮಾತೆರಲ ಮಿತ್ತ ದಯನ್ನು ಸಹ ಒರಿ ಬಾಬನೇ ತೊಯ್ಚಬಹುದು. ಆರು ಜ್ಞಾನಸಾಗರ ಸುಖದ ಸಾಗರ ಆದುಲ್ಲಿರು. ಆರೆ ಈ ಮಾತೆಯರಿಗೂ ಜ್ಞಾನದ ಕಲಸನ್ನು ಕೊರ್ದು
ಐರ್ದು ಮಾತಿರಲ ಪಾವನಾದು ಮಲ್ಪೆರು. ಒರಿನ ಲೆಕ್ಕನೆ ನೀರ್ದ ಸುದೆ ಪಾವನಾದು ಮಲ್ಪೆರೆ ಸಾಧ್ಯಜ್ಜಿ. ಮಾತೇರು ಗೋವಾದುಲ್ಲಿರು ಅಕ್ಲೆಗ್ ಜ್ಞಾನದಕ್ಕಲ ತಿಕ್ಕುದುಂಡು. ಅಂಡ ಮುಲ್ಪ ವಿದ್ಯೆಯಾದುಂಡು. ಐನು ಓದುದು ದೇವತೆ ಅವಡು. ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ವೈಶ್ಯ ಬೊಕ್ಕ ಶೂದ್ರ ಇಂದು ಮಾತಲ ವರ್ಣ ಆದುಂಡು. ಎಂಚ ಇಂದು 84 ಜನ್ಮದ ಚಕ್ರ ತಿರುಗೊಂದುಂಡು. ಈ ಚಕ್ರವನ್ನು ತಿರಿವನ್ನೇರದವರನಿಕುಲು ಚಕ್ರವರ್ತಿ ರಾಜರಾಪಾರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ದಾದರನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪವಿತ್ರತೆದ ಬಲವರ್ದು ಶ್ರೀಮತದ ಲೆಕ್ಕ ನಡತದು ಭಾರತನು ಸ್ವರ್ಗವಾದ ಮಲ್ಪನ ಸೇವೆ ಮಲ್ಪಡಾಪುಂಡು. ಪವಿತ್ರ ಆನಗ ಪವಿತ್ರ ಪ್ರಪಂಚದ ಮಾಲಿಕಾದುಪ್ಪರು ಬಂದು ಮಾತೆರೆಗ್ಲ ಒರಿ ಬಾಬನ ಸಂದೇಶವನ್ನು ತೆರಿಪವಡಾಪುಂಡು. ರಡ್ಡು ಪ್ರತಿಯೂರಿಯಗ್ಲ ಮೂಜ್ಜನ ಅಪ್ಪನ ಪರಿಚಯನು ಕೊರಡಾಪುಂಡು. ದುಃಖ ಧಾಮರ್ದು ಶಾಂತಿಧಾಮ ಬೊಕ್ಕ ಸುಖ ಧಾಮಡು ಪೊಯರೆ ಮಾರ್ಗವನ್ನು ತೊಜಿಪವಡಾಪುಂಡು. ತಿರುಗುನೆರೆದವರ ದೂರ ಮಲ್ಪಡಾಪುಂಡು. ವರದಾನ ಮರ್ಯಾದ ಪುರುಷೋತ್ತಮಾದು ಸದಾ ರಾಪುನ ಕಲೆಟ್ ರಾಪುನಂಚಿನ ನಂಬರ್ 1 ವಿಜಯೀ ಭವ. ನಂಬರ್ 1ದ ನಿಶಾನಿಯಾದುಂಡು. ಪ್ರತಿ ಪಾತೆರಡು ವಿನ್ನಾಪುನಂಚಿನಕುಲು ಒವ್ವೇ ಪಾತೆರಡು ಸೋಲಾಯರ ಬಲ್ಲಿ ಸದಾ ವಿಜಯಿ ಒಂಜಿ ವೇಳೆ ನಡ್ತೊಂದು ಮಾತೆಡ್ಡಲ ಸೋಲುಡು ಐತ ಕಾರಣ ಆದುಪ್ಪುಂಡು. ಮರ್ಯಾದೆಡು ಮಿತ್ತು ತಿರ್ತು ಆಪುಂಡು. ಅಂಡ ಈ ಸಂಗಮಿಕವಾದುಂಡು ಮರ್ಯಾದ ಪುರುಷೋತ್ತಮಾಪುನ ಯುಗ. ಪುರುಷ ಅತ್ತು ನಾರಿ ಅತ್ತು ಅಂಡ ಪುರುಷೋತ್ತಮಾಪರು. ಇಂದುವೆ ಸ್ಮೃತಿಟ್ಟು ಸದಾ ಇತ್ತಂಡ ರಾಪುನ ಕಲೆಟ್ಟು ಪೋಂದುಪ್ಪರು. ತೀರ್ಥಕ್ಕೆ ಉಂತುಜರು ರಾಪುನ ಕಲೆತ್ತಿನಕುಲು ಸೆಕೆಂಡರಿ ಸರ್ವ ಸಮಸ್ಯೆಯನ್ನು ಪಾರು ಮಲ್ತು ಬಿಡ್ಪೇರು. ಸ್ಲೋಗನ್ ಓರಿ ಬಾಪನ ಶ್ರೇಷ್ಠ ಸಂಗಡುಪ್ಪನಗ ಬೇತೆ ಏರ್ನ ಸಂಘದ ಪ್ರಭಾವ ಪೂರ್ವ ಸಾಧ್ಯಜ್ಜಿ. ಮಾತೇಶ್ವರಿನ ಅಮೂಲ್ಯ ಮಹಾವಾಕ್ಯಗಳು ಎಂಕುಲು ಮನುಷ್ಯಾತ್ಮರಿಗೂ ಸುರುಸುರುಕುವ ಮುಖ್ಯ ಪಾಯಿಂಟ್ ಬುದ್ಧಿಡುಪ್ಪಡು. ಒಯ್ದು ಮಸ್ತ್ ಅಟೆನ್ಷನ್ ದೀವಡಾಪುಂಡು. ಸುರುಸುರುಕಂತೂ ನಿಖಿಲಿಡೆಯಿಂದೇನು ಪಕ್ಕ ನಿಶ್ಚಯ ಮಾತುಂಡು. ಎಂಕ್ಲೆನು ಓದಿಸವನಾರು ಏರಾದುಲ್ಲಿರು. ಎರಡನೇ ಪಾಯಿಂಟ್ ಆದುಂಡು ಎಂಕ್ಲು ಮಾತೆಲ್ಲ ಮನುಷ್ಯಾತ್ಮರಾದುಲ್ಲರ ಅಂಚನೆ ಪರಮಾತ್ಮ ತಮ್ಮ ಪಿತ ಆದುಲ್ಲಿರು. ಎಂಕುಲು ಆತ್ಮ ಜೋಕುಲು ಅಂಚನೆ ಪರಮಾತ್ಮ ಅಪ್ಪ ರಡ್ಜನ್ಲ ಬೇತೆ ಬೇತೆ ಆದುಲ್ಲ. ಮೂಜಿನೇ ಪಾಯಿಂಟ್ ಆದುಂಡು ಈಶ್ವರ ಅಂತ್ಯ ರಹಿತ ಆದಿಜ್ಜಿರು. ಸರ್ವವ್ಯಾಪಿಯಾರಿ ಅತ್ತು ಇತ್ತೆ ಇಂದು ಈ ಜ್ಞಾನ ಬುದ್ಧಿಡು ದೀವಡಾಪುಂಡು. ಐನರದವರ ತಮ್ಮ ಜ್ಞಾನ ಬೇತಕ್ಲಿರ್ದಲ ಭಿನ್ನವಾದುಂಡು. ಬಲೆ ಪ್ರಪಂಚದ ಮನುಷ್ಯರು ತಿರುವಿರು ನಿಕ್ಲಿಗೆ ಪರಮಾತ್ಮನ ಜ್ಞಾನ ಉಂಡು. ಇತ್ತೆ ಅಕ್ಲೊಟ್ಟಿಗೆ ಕೇಳಲೆ ನಿಕಲ್ಡ ವಾ ಜ್ಞಾನ ಉಂಡು ಅಪಗ ಪನ್ಪೇರು ಈಶ್ವರ ಸರ್ವವ್ಯಾಪಿಯಾದುಲ್ಲಿರು. ಇತ್ತೆ ಪರಮಾತ್ಮ ಪನ್ಪೇರು ಎನ್ನ ಜ್ಞಾನ ಎನ್ನ ಮೂಲಕನೇ ತಿಕ್ಕುಂಡು. ಎಂಚ ಬ್ಯಾರಿಸ್ಟರ್ ಮುಖಾಂತರ ಬ್ಯಾರಿಸ್ಟರ್ ಡಾಕ್ಟರ್ ಮುಖಾಂತರ ಡಾಕ್ಟರ್ ಕಲ್ಪವಿರು. ಬಲೆ ಬ್ಯಾರಿಸ್ಟರ್ ಕೂಡ ಮಸ್ತ್ ಜನಲಿರು. ಒರಿ ಬ್ಯಾರಿಸ್ಟರ್ದು ಕಲ್ತಿಜ್ಜಿ ಬಂದಿತ್ತನ ನನೊಂಜಿ ಬ್ಯಾರಿಸ್ಟರ್ದು ಕಲ್ಪಿರು. ಒರಿ ಡಾಕ್ಟರ್ದು ಓದಿಜೇರಂದಿತ್ತನ ನನೊರಿ ಡಾಕ್ಟರ್ದು ಓದುವಿರು. ಅಂಡ ಈ ಈಶ್ವರಿಯ ಜ್ಞಾನ ಒರಿ ಪರಮಾತ್ಮನ ಹೊರತು ಒವ್ವೇ ಮನುಷ್ಯಾತ್ಮ ಸಾಧು ಸಂತ ಮಹಾತ್ಮ ಅವಡು ಓದೇಸರೆ ಸಾಧ್ಯಜ್ಜಿ. ಪಂಡು ಮಿತ್ತು ಎಂಕುಲು ಎಂಚ ತೆರಿಯೋನಿ ನಿಕಲ್ಡ ಪರಮಾತ್ಮನ ಜ್ಞಾನ ಉಂಡು ಬಂದು ಅಂಚನೆ 4ನೇ ಪಾಯಿಂಟ್ ಆದುಂಡು ಪರಮಾತ್ಮ ಯುಗೆ ಯುಗೆ ಬರ್ಪುಜೇರು ಬದಲಾದ ಪರಮಾತ್ಮ ಕಲ್ಪ ಒಂಜಿ ಸಾರಿ ಈ ಸಂಗಮೆ ಕೊಟ್ಟು ಪಂಡ ಕಲಿಯುಗತ ಅಂತ್ಯ ಅಂಚನೆ ಸತ್ಯಯುಗತ ಆದಿ ಸಂಗಮದ ಸಮಯಡು ಬರ್ಪೇರು. ಅಂಚನೆ ಮಸ್ತ್ ಅಧರ್ಮದ ವಿನಾಶ ಮಲ್ತದು ಒಂಜಿ ಆದಿ ಸನಾತನ ಸತ್ಯ ಧರ್ಮವನ್ನು ಸ್ಥಾಪನೆ ಮಲ್ಪೇರು. ಇತ್ತೆ ಜನಕುಲು ಎಂಚ ಪನ್ಪೇರು ಪರಮಾತ್ಮ ಯುಗೆ ಯುಗೆ ಬರ್ಪೇರು. ಅಂಚನೆ ಇಂಚಲ ಪನ್ಪೇರು ಗೀತೆದ ಭಗವಂತ ಶ್ರೀಕೃಷ್ಣ ಆರು ದ್ವಾಪರೋಡು ಬತ್ತೆರು ಪಂಡು. ಇತ್ತು ಈ ಮಾತಾ ಪಾತೆರನು ಸಿದ್ಧ ಮಲ್ಪಡು ಗೀತೆದ ಭಗವಂತ ಶ್ರೀಕೃಷ್ಣ ಎತ್ತು ಶಿವಪರಮಾತ್ಮ ಆದುಲ್ಲಿರು. ಅಂಚನೆ ಆರು ದ್ವಾಪರೋಡು ಬರ್ಪುಜೀರು ಸಂಗಮಡ ಸಮಯಡು ಬರ್ಪೇರು. 5ನೇತ ಪಾಯಿಂಟ್ ಆದುಂಡು ಗುರು ಇಜ್ಜಂದೆ ಘೋರ ಅಂಧಕಾರ ಎಂಚಾಂಡು. ಆ ಗುರು ಏರಾದುಲ್ಲಿರು. ಮನುಷ್ಯ ಸೃಷ್ಟಿ ಉಲ್ಟಾ ವೃಕ್ಷ ಎಂಚ ಆಂಡು ಅಂಚನೆ ನಮಕ್ ನಮ್ಮ 5 ವಿಕಾರದ ಮಿತ್ತು ವಿಜಯನು ಎಂಚ ಪಡೆಯೋಡು. 6ನೇ ಪಾಯಿಂಟ್ ಆದುಂಡು
ಎಂಕುಲು ಅವ್ವೇ ಪಾಂಡವ ಯೋಧ ಆದುಲ್ಲ ಏರ್ನ ಜೊತೆ ಸಾಕ್ಷಾತ್ಕಾರ ಪರಮಾತ್ಮ ಸಾಕ್ಷಾತ್ ಪರಮಾತ್ಮ ಉಳ್ಳೇರು ಅವ್ವೇ ಅರ್ನ ಕಡೆನೆ ವಿಜಯ ಉಂಡು. ಅಂಚನೆ 7ನೇ ಪಾಯಿಂಟ್ ಆದುಂಡು ಪರಮಾತ್ಮ ಸ್ವಯಂ ಸರ್ವಶಕ್ತಿವಂತ ಮಿತ್ತು ಏರು ಪರಮಾತ್ಮನ ಸಂಪೂರ್ಣ ಜೊತೆ ತಂದುಳ್ಳೇರು ಅಕುಲೆಗ್ ಪರಮಾತ್ಮನ ಮೂಲಕ ಬೋಲ್ಪು ಶಕ್ತಿ ರಡ್ಡು ಕಿರೀಟೋಲು ತಿಕ್ಕೊಂಡು ಇತ್ತೆ ಈ ಮಾತಾ ಪಾತ್ರಗಳು ಬುದ್ಧಿಡು ದೀವನುಡಾಪುಂಡು ಇಂದೇನೆ ಜ್ಞಾನ ಬಂದು ಪನ್ಪೇರು. ದುರದೃಷ್ಟತನ ಬೊಕ್ಕ ಅದೃಷ್ಟ ಇತ್ತೆ ಈ ರಡ್ಡು ಶಬ್ದದ ಆಧಾರ ಒಯ್ತಮಿತ್ತುಂಡು. ಇಂದು ಅಂತೂ ಎಂಕುಲು ತಿರಿಯೊಂದ ಅದೃಷ್ಟವಂತರಾದು ಮಲ್ಪುನಾರು ಪರಮಾತ್ಮ ಅಂಚನೆ ದುರಾದೃಷ್ಟನು ಮಲ್ಪುನಾರು ಸ್ವಯಂ ಮನುಷ್ಯ ಆದುಲ್ಲೇರು. ಏಪ ಮನುಷ್ಯ ಸರ್ವೇರ್ನ ಸುಖಿ ಆದುಲ್ಲೇರು ಅಪಗ ಮನುಷ್ಯಗ್ ಅದೃಷ್ಟವಂತ ಬಂದು ಪನ್ಪೇರು. ಅಂಚನೆ ಏಪ ಮನುಷ್ಯ ತನ್ನನು ಅಕ್ಲೆನಕುಲು ದುಃಖಿ ಪಂಡದು ತೆರಿವನೇರು ಅಪಗ ಅಕ್ಲೆನು ದುರದೃಷ್ಟವಂತ ಬಂದು ತೆರಿವೆರು. ಎಂಕುಲು ಈ ರೀತಿ ತೆರಿಯುನುಜ ಅದೃಷ್ಟವಂತಿಗೆ ಅಂಚನೆ ದುರದೃಷ್ಟವಂತಿಗೆ ಪರಮಾತ್ಮನ ಮೂಲಕ ತಿಕ್ಕೊಂಡು ಬಂದು ಅತ್ತು ಇಂಚ ತೆರಿಯೊಣ್ಣಿ ಮಲ್ಲ ಮೂರ್ಖತನವಾದುಂಡು. ಪರಮಾತ್ಮ ಅಂತೂ ಎಂಕುಲೇನು ಅದೃಷ್ಟವಂತ ಅದು ಮಲ್ಪೇರು ಅಂಡ ಅದೃಷ್ಟನು ಹಾಲು ಮಲ್ಪುನ ಅತ್ತುಂಡ ಎಡ್ಡೆ ಮಲ್ಪುನವು ಇನ್ನು ಮಾತ ಕರ್ಮದ ಮಿತ್ತು ಆಧಾರಿತವಾದುಂಡು. ಇನ್ನು ಮಾತ ಮನುಷ್ಯರನ ಸಂಸ್ಕಾರದ ಮಿತ್ತೆ ಆಧಾರಿತವಾದುಂಡು. ವಾ ರೀತಿ ಪಾಪ ಅಂಚನೆ ಪುಣ್ಯದ ಸಂಸ್ಕಾರ ಜಿಂಜಿದುಂಡು ಅವೇ ರೀತಿ ಅದೃಷ್ಟ ತಯಾರಾದಪ್ಪುಂಡು. ಆಂಡ ಮನುಷ್ಯ ಈ ರಹಸ್ಯನು ತೆರಿಯೋಣಂದೆಪ್ಪುನ ಕಾರಣ ಪರಮಾತ್ಮನ ಮಿತ್ತು ದೋಷನು ಏರ್ಸವೇರು. ಇತ್ತೆ ತೂಲೆ ಮನುಷ್ಯ ಅಕ್ಲೆನು ಸುಖಿಯ ದೀವನ್ರೆ ಮಾಯದ ಏತೊಂಜಿ ವಿಧಿನು ನಾಡೊಂದುರ್ಲಿರು. ಅಂಚನೆ ಈ ಮಾಯರ್ದೇ ಅಕ್ಲೆನು ಎಂಕುಲು ಸುಖಿ ಪಂಡದು ತೆರಿಯೋನೇರು. ಅಂಚನೆ ಕೆಲವರು ಆ ಮಾಯದ ಸನ್ಯಾಸನು ಮಲ್ತದು ಮಾಯನು ಬುಡ್ಪುನೇರ್ದವರನೇ ಎಂಕ್ಲೇನು ಎಂಕುಲು ಸುಖಿ ಪಂಡು ತೆರಿಯೋನೇರು. ಓವಾಂಡಲ ಒಂಜಿ ತರದ ಪ್ರಯತ್ನ ಮಲ್ತೊಂದೇ ಉಪ್ಪೇರು ಆಂಡ ಈತೊಂಜಿ ಪ್ರಯತ್ನ ಮಲ್ತದೆ ಫಲಿತಾಂಶಡು ದುಃಖದ ಕಡೆನೆ ಪೋಂದುರ್ಲಿರು. ಏಪ ಸೃಷ್ಟಿದ ಮಿತ್ತು ಭಾರಿ ದುಃಖ ಉಪ್ಪುಂಡು ಅವ್ವೇ ಸಮಯ ಸ್ವಯಂ ಪರಮಾತ್ಮ ಬತ್ತದು ಗುಪ್ತ ರೂಪಡು ತನ್ನ ಈಶ್ವರ್ಯ ಯೋಗದ ಬಲೊರ್ದು ದೈವಿ ಸೃಷ್ಟಿದ ಸ್ಥಾಪನೆ ಮಲ್ತದು ಮಾತಾ ಮನುಷ್ಯಾತ್ಮರಿಗಳು ಅದೃಷ್ಟವಂತರಾದು ಮಲ್ಪೇರು. ಅಚ್ಚ ಓಂ ಶಾಂತಿ.